ಬಕ್ಕೊಂಜಿ ನಿಕ್ಲೆಗ್ ಪಂಡ್ರೆ ಮರತುಕೊಂಡು ದಾದು ಗೊತ್ತುಂಡ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಪಂಡೇರು ಈರು ಯೂಟ್ಯೂಬ್ ದ ಕಾಸಿಡ್ ಐಫೋನ್ ಎತ್ತಿನ ಪಂಡದು ಯೂಟ್ಯೂಬ್ ಪೇಮೆಂಟ್ ಏತು ಬರ್ಪುಂಡು ಪಂಡದು ಮಸ್ತ್ ಜನ ಆಲ್ರೆಡಿ ಯೂಟ್ಯೂಬ್ ಎನ್ನನೇ ಒಂಜಿ ಸ್ವಂತ ರಿಯಲ್ ಎಸ್ಟೇಟ್ ದಲ್ಲ ಬಿಸ್ನೆಸ್ ಉಂಡು ಪಂಡದು ಸೊ ಯಾನ್ ಆ ಐಫೋನ್ ಎತ್ತಿನಿ ಎನ್ನ ರಿಯಲ್ ಎಸ್ಟೇಟ್ ದ ಬಿಸ್ನೆಸ್ ದ ಕಾಸಿಡ್ ಎಗ್ರು ಒಂದಿಗೆ ಉಂಟದನು ಹೋಟೆಲ್ ಅಲ್ಪ ಅಂಚ ಫ್ರೆಶ್ ಅದು ಪ್ಯಾರ ಪ್ಯಾರ ಬಚ್ಚ ಮಂಕಿ ಅಪ್ಪಣ್ಣು ಚಳಿ ಒಮ್ಮೆ ಇತ್ತ ಖುಷಿ ಪೇಟ್ ಕೂಚಲ್ಲ ಏನೇ ನನಗೆ ಅವಸ್ಥೆ ಇರ್ತದೆ ಬೇಪಿರೋದ ಸೀಟ್ ಲಾಕೋ. ಹೇ ಗಾಯ್ಸ್, ನಮಸ್ತೆ. ಮಾತೆ ಹೆಂಚೆಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಎಂಕಲು ಶಿರಿಡಿಗೆ ಪೋಂದುಲ್ಲ ಅಂಚ ನನ್ನ ನಿಕ್ಲೆಗ್ ಒಂಜಿ ಶಿರಿಡಿದನೆ ಒಂಜಿ ಬ್ಲಾಗ್ ತೂಯರೆ ತಿಕ್ಕೊಂಡು 2 ಸಲ ಆಲ್ರೆಡಿ ಅನ್ ಪೋತೇನು. ಒಂದು 3ನೇ ಸಲ ಬಕ್ಕ ಬಾಬನ ಅಪ್ಪನ ಹೆಜ್ಜಂದೆ ನಿಕಲ ಬೊಡಿತಿನ ಏತೇ ಕೋಟಿ ಕಾಸು ಪಡು ಅರ್ನ ಅಪ್ಪನ ಹೆಜ್ಜಂದೆ ನಮ್ಗೆ ಪೋಯರ ಪೂಜಿ ದಾದಾಣಲ್ ಒಂಜಿ ಅಡ್ಡಿ ಆತಂಕ ಬರೊಂದೆಪ್ಪುಡು ಅಂಚ ಯಾನ್ ಲಾಸ್ಟ್ ಟೈಮ್ ಓಡಿತಿನ ಲಾಸ್ಟ್ ಮಂತ್ ಪೋಪುನ ಪ್ಲಾನ್ ಇತ್ತನು ಅಣ್ಣ ಇಂಕ ಬಿಸಿ ಇತ್ತದ ಹಿಂಗೆ ಪೋಯರ್ನೆ ಆತಜಿ ಬಕ್ಕ ದಾದಾಣಲ್ ಒಂಜಿ ರೀಸನ್ ಬರೋಂದಿತ್ತನು ಅಡ್ಡ ಬರೋದಿತ್ತನು ಅಂಚ ಈ ಮಂತ್ಡ್ ಯಾನ್ ಎನ್ನ ಒಂಜಿ ಬೇಲೆ ಕಂಪ್ಲೀಟ್ ಆಂಡ ಯಾನ್ ಕೋಪೆ ಪಂಡದಿತ್ತಾನು ಅಂಚನೆ ಆ ಬೇಲೆ ಒಂಜಿ ಕಂಪ್ಲೀಟ್ ಆಂಡ್ ಅಂಚ ಯಾನ್ ಇತ್ತೆ ಪಿದ್ದಾಡ್ದೇನು ಬಕ್ಕ ಇಂಕ್ಲಿಗೆ ಟ್ರೈನ್ಡ್ ಆ್ಯಕ್ಚುಲಿ ಇಂಕ್ಲು ಟ್ರೈನ್ಡ್ ಪೋಪುನ ಪ್ಲಾನ್ ಪಾಡ್ನಿ ಅಂಡ ಟ್ರೈನ್ಗೆ ಬುಕ್ಕಿಂಗ್ ಮನ್ಪುನಾಗ ಟ್ರೈನ್ ಆಲ್ರೆಡಿ ಮಸ್ತ್ ರಶ್ ಉಂಡು ಬುಕ್ ಆದಾತನು ಜನ ಆಲ್ರೆಡಿ ಬುಕ್ಕಿಂಗ್ ಏಟ್ ಅಂಚದ ಎಂಕ್ಲಿ ಟ್ರೈನ್ ತಿಕ್ಕಜಿ ಅಂಚದು ಎಂಕುಲು ಈ ಸಲ ಫಸ್ಟ್ ಟೈಮ್ ಬಸ್ ಇಟ್ಟು ಪೋನುಲ್ಲ ಅಂಚ ದಾದ ಮನ್ಪುನು ಬಕ್ಕ ಅಡ್ಜಸ್ಟ್ ಮಂತದ್ದು ಪೋಡೆ ಆಪುಂಡು ಅಂಚ ಬಕ್ಕ ಅವೇ ಮಸ್ತ್ ಖುಷಿ ಆಂದುಂಡು ದೇಪನ ಬಾಬಾ ನಡಿ ಪೋಪುನೊಂಡ ಹಿಂಗೆ ಮಸ್ತ್ ಇಷ್ಟ ನಿಕ್ಲಿಗೆ ಪೂರೆಗ್ಲು ಗೊತ್ತುನೆ ಅನ್ನೊಂಜಿ ಬಾಬನ ಭಕ್ತಿ ಬಣ್ಣದು ಬಕ್ಕ ಆರು ಲೆಪ್ಪುನಗನೆ ನಮ್ಮ ಮಕ್ಳು ಒಂಜಿ ಎತ್ತುಲ್ಲ ಪೋಯರೆ ಬಕ್ಕ ನಾ ಇದು ಕೂಡ ಕೊರೋನಾದೊಂಜಿ ಬರೋದು ನ್ಯೂಸ್ ಇಡು ಕೊರೋನಾ ಬರೋದು ಪಣ್ಣದು ಕೇರಳ ಉಂಡಿಗೆ ನಮ್ಮ ಊರಿಗೂ ನನ್ನಲ್ಲ ಅವೇ ಪೂಡಿಗೆಲ್ಲ ಹಾಕೊಂಡು ಬಕ್ಕ ಲಾಕ್ಡೌನ್ ಆಂಡ ಬಕ್ಕ ಪೋಯರ ದಿಕ್ಕು ಜತ ಅಂಚದ ಆಯ್ನ ಹಾಪುಂಡು ಪಣ್ಣದು ಇತ್ತೆ ಗಟ್ಟಿ ಮನಸ್ಸು ಬಂದದ್ದು ಪಿದಾಡ್ದ ಅಂಚೆ ಈ ಪ್ಯಾಕಿಂಗ್ ನಡತೋದು ಇಲ್ಲ ಪ್ಯಾಕಿಂಗ್ ಮಂತೊಂದಿಲ್ಲ ಪೂರ ನನ್ನ 3 ದಿನ ಉಲ್ಲೆಪ್ಪುವ ಅಂಚ ಬಕ್ಕೊಂಜಿ ನಿಕ್ಲೆಗೆ ಪಂಡ್ರೆ ಮರತುಕೊಂಡು ದಾದು ಗೊತ್ತುಂಡ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಪಂಡೇರು ಈರು ಯೂಟ್ಯೂಬ್ ದ ಕಾಸಿಡ್ ಐಫೋನ್ ಎತ್ತಿನ ಪಂಡದು ಹೆಚ್ಚಿನಕ್ಲೆಗೂ ಗೊತ್ತುಂಡು ಯೂಟ್ಯೂಬ್ ಏತ್ ಕಾಸು ಬರ್ಪುಂಡು ಪಂಡದು ನಕ್ಲು ಪ್ರತಿಯೊರಿಲ್ಲ ತೂಪಯರು ಏತ್ ಬರ್ಪುಂಡು ಪಂಡದು ಅಂಚ ಯಾನು ಎನ್ನ ಐಫೋನ್ ಎತ್ತಿನಿ ನಿಕ್ಲೆ ಪೂರೆಗ್ಲ ಹೋಗ್ತೀನಿ ಯಾನ್ LIC ಏಜೆಂಟ್ ಅಂಚೆನೆ ಎನ್ನನೇ ಒಂಜಿ ಸ್ವಂತ ರಿಯಲ್ ಎಸ್ಟೇಟ್ ದಲ್ಲ ಬಿಸ್ನೆಸ್ ಉಂಡು ಪಂಡದು ಸೊ ಯಾನ್ ಆ ಐಫೋನ್ ಎತ್ತಿನಿ ಎನ್ನ ರಿಯಲ್ ಎಸ್ಟೇಟ್ ದ ಬಿಸ್ನೆಸ್ ದ ಕಾಸಿಡ್ ಅಂಚಾದು ಯಾನ್ ಅರೆಗ್ಲ ಅಪಗನೆ ಕಮೆಂಟ್ಸ್ ಪಾಡ್ದಿನಕ್ಕೆ ರಿಪ್ಲೈ ಮಲ್ದೇನು ಯೂಟ್ಯೂಬ್ ದ ಕಾಸಿಡತ್ತು ಯೂಟ್ಯೂಬ್ ದ ಪೇಮೆಂಟ್ ಎಂಕ್ ನಾನಲ್ಲ ಬೈಜಿ ಈ ಚಾನಲ್ಡ್ ಕುಡಂಜಿ ಚಾನಲ್ಡ್ ಯಾನ್ ರಡ್ನೆ ಪೇಮೆಂಟ್ ಪತ್ತದೆ ಅನ್ನ ಲಾಸ್ಟ್ ಮಂತ್ ಐಟ್ ರಡ್ ಪೇಮೆಂಟ್ ಪತ್ಯೆ ಮುಂದೆ ಸ್ಟಾರ್ಟ್ ಮಂತದ್ದು ಈ ಚಾನಲ್ ಸ್ಟಾರ್ಟ್ ಮಂತದ್ದು 1.5 ವರ್ಷ ಉಂಡು ನನ್ನ ಬರೋಡು ಚೂರು ಉಪ್ಪು ನನ್ನ ಬರ್ರೆವು ಅವು ಅನಗ ಖಂಡಿತವಾಗ್ಲೇ ಯಾನ್ ನಿಕ್ಲೆಗ್ ಎನ್ನ ಯೂಟ್ಯೂಬ್ ಪೇಮೆಂಟ್ ಏತ್ ಬತ್ತನಂದ್ಲ ಪನ್ಪ್ಯಾನ್ ಸೊ ಯಾನಿತ್ತೆ ಒಂಜಿ ನಾನೊಂಜಿ ರಪರಪ ಒಂಜಿ ಬ್ಯಾಗ್ ಪ್ಯಾಕಿಂಗ್ ಮನ್ಪುಯಾನ ಕುಂಟು ಮಡಿಪುನ ಒಂಜಿ ಮಲ್ಲ ಕಷ್ಟ ಬಕ್ಕೊಂಜಿ ಪತ್ತೊಂದು ಗೊಂಪಿನ ಈ ಜೋಕುಲು ಬರೋದಿಲ್ಲ ಜಾಸ್ತಿ ಪಾಡೊಚ್ಚಿ ಕುಂಟೊಂದು ಐಕೆ ಅಂದಾದ ಒಂದೇ ಗೊತ್ತಿನ ಒಂತೆ ನೆಟ್ಟು ಪಾಡೋನು ಬಕ್ಕ ಜೋಕಲ್ನ ಕಾಲೇಜ್ ಬ್ಯಾಗ್ ಉಂಡು ಅದನ್ನೇ ಒಂದೇ ನಿಮ್ಗೆ ಕಾಲೇಜ್ ಬ್ಯಾಗ್ ಮಾಡಲಿ ಇದಾದ ಇಲ್ಲದ ಡ್ರೆಸ್ ಇಟ್ಟು ಕೋಟು ಮಾಡುದು ಇಲ್ಲಿ ಅಂಚ ಒಂದು ತುಂಬಾ ಗೋಪಿನ ನಿಂಗೆ ಮಲ್ಲ ಕಷ್ಟ ನನ್ನ ಲಾಕ್ಡೌನ್ ಮಿನಿಯಾಂಡ ಎಂಕುಲು ಅವಳೆ ಪುಲ್ಲರೆ ದಿಕ್ಕು ನಾನು ಮಾರೆ ಕರ್ಮ ಈ ಬೋಡಿಗೆಲ್ಲ ಕೊರೋನಾದ ಮಿನಿ ಉಂದಾಂಡ ತುಲೆ ಫ್ರೆಂಡ್ಸ್ ಯಾನಂತೂ ರಪಕ್ಕ ಅಂತೂ ರೆಡಿ ಆತೆ ಎನ್ನ ಬಾಲೆಲ್ಲ ರೆಡಿ ಆಯೆ ಅಂಚ ಬಕ್ಕ ಒಂಜಿ ಸ್ಪೆಷಲ್ ಇದಾದಂದು ಬನ್ನಾಗ ಒಂಜಿ ಬಾರಿ ಎಕ್ಸೈಟ್ಮೆಂಟ್ ಲಾಂಗ್ ಡ್ರೈವ್ ಬಣ್ಣ ಮಸ್ತ್ ಇಷ್ಟ ಅದ ಬಕ್ಕ ಎನ್ನನೆ ಒಂಜಿ ಬಾಬನ್ ತೂಯರೆ ಪೋಪಿನಿ ಬಕ್ಕ ಕೇಂದ್ರ ಬೋಡ ಡಬಲ್ ಖುಷಿ ಅಂಚ ಸೊ ಬಕ್ಕ ತೂಲೆಗೆ ಒಂಜಿ ಸ್ಪೆಷಲ್ ಒಂದು ಪಂಡ ಅದು ದುಂಬುದನೆ ಅನ್ ರಿಂಗ್ ಪಾಡಿ ಅನ್ನ ಸ್ಟೋನದ ಒಂದು ಆಯ್ತಾ ಪಾಡೋದಿತ್ತೀನಿ ಒಂದೇ ಇತ್ತೊಂಡದೆ ನೆಟೆ ಪಾಡೋದಿತ್ತಿನ ಮುರಣೆ ಅನ್ ಹೊಸದ್ದೇ ತೊಂಡದ ಅವೇ ನಾನು ಇಡೆ ಬಾಡ್ದಿಲ್ಲ ಇಡೆಗೆ ಬಾಡ್ದೇನು ಒಂದೇ ಸೈಡ್ ಉಂಡು ನನ್ನ ಬರ್ಪಿನವರಡು ಬರ್ತದೆ ಕುಡ್ಲಾಗ ಬರ್ತದೆ ಸೇಮ್ ಒಂದುವೆ ಇಂಚಿದ ಮೇಕ್ಲ ಮಾಡೋಡು ಒಂದು ಎನ್ನ ಒಂದುಂಡತ್ತು ಸ್ಟೋನುದ
ಉಂದು ಎಲ್ಲಿ ನೋಡದ ಕುಡಂಜಿ ಈ ಸ್ಟೋನ್ದ ಇಂಚಿದ ಮೇಟಿತ್ತನು ಅಂಚ ಒಂದೇನು ಈ ರಿಂಗ್ದೇನು ದೆತ್ತದುಂಡತ ಇಡೆಗೆ ಪಾಡಿಯಾನು ಅಂಚ ಈ ಸೈಡ್ದ ದೆತ್ತದು ಇಂಚ ಪಾಡ್ದೇನು ತುಲೆ ಅಂಚ ಇತ್ತೆ ನನ್ನ ಒಂದೇ ಸೆಟ್ಟನ್ನು ಕುಡಂಜಿ ಇಂಚಿಗ್ಲ ದೆತ್ತು ನೋಡು ನೆಕ್ಸ್ಟ್ ವೀಕ್ ದೆತ್ತು ನೋಡು ಅಂಚ ಸೊ ಇತ್ತೆ ದಾದ ಗೊತ್ತನ ಇತ್ತೆ ನಮ್ಮ ಮಂತಿನೇ ಫ್ಯಾಷನ್ಗೆ ಓ ಪಾಡ್ನಲ್ಲ ಅಪ್ಪನು ನಡಪುಡು ಯಜಮಾನ್ರು ರೆಡಿ ಆತಿರ್ ಬಲಿ ಇಡಲಿ ಈ ಏಪಲ ಯಾನು ಪಿರ್ಚಿ ಕಟ್ಟು ನೋಡಿಗ್ಲ ಪೋಯರೆ ಈ ಸಲ ಮೇರು ಈ ಸಲ ಭಾರಿ ಖುಷಿ ಬಣ್ಣ ಮೇರ್ಲ ಮಸ್ತ್ ಬಾಬಾ ನಂಬಿರು ಬಕ್ಕ ಮೇರೆ ಪಾಪ ಹೈಯೆಸ್ಟ್ ಫೋರ್ಸ್ ಮಂದಿ ಮೇರು ಪೋಯಿ ಇಂದ ಪನ್ನ ನಿಂತಿರು ದಯಪಂಡ ನಮಕ್ ತುಲೆ ಆಪರ್ಚುನಿಟೀಸ್ ಬನ್ನಗ ಬಾಬಾ ಲೆಪ್ಪುನಗ ಬಾಬನ ಬುಲಾವ ಬನ್ನಗ ನಮ್ಮ ಪೋಡೆ ಅಂಚಾದು ಇತ್ತೆಂಜಿ ಇನ್ನಿ ಪಿದಾಡೋದಿಲ್ಲ ಅಂಚೆ ನಂಗೆ ಹಸ್ಬೆಂಡ್ ಬಾರಿ ಮದ್ಮೇಲಕನ್ ಬಾರಿ ಸ್ಟೈಲ್ ಆಗ್ತಿರು ಬಿಜು ಆಂಡತ ಓಕೆ ಪಿದಾಡಿ ತುಲೆ ಅಂಕಲಿತೆ ಬಸ್ ಸ್ಟ್ಯಾಂಡ್ ಇಡು ಬರ್ತದು ಬಸ್ಸಿಗೆ ವೆಯ್ಟ್ ಮಾಡ್ಕೊಂಡು KSRTC ಬಸ್ ಸ್ಟ್ಯಾಂಡ್ ಇಡುದು ಅಲ್ಪಲ್ಲ ಯಾನ್ ಮಕ್ಳಿನ 10 ನಿಮಿಷ ದುಂಬೆ ಪಿದಾಡ್ಬಾರ್ದೆ ದಯಪಣ್ಣ ಬಸ್ ಮೀನು ಮಿಸ್ ಆದಾಗ ಗೋವಿಂದ ಐತಿ ಅತ ಬಿಟ್ಟು ಚಪ್ಪಲ್ ಅಲ್ಪ ನಿಪ್ಪಡದೆ AC ಬಸ್ ಕೂಲ್ ಅದು ಖುಷಿಯಾಗ ಸೋನು ಖುಷಿಯಾಗ ಫುಲ್ ಡಾಕು ಇದ್ದೆವಕನ್ನ ಮಧ್ಯಾಹ್ನದ ಜಪ್ಪುನ ಟೈಮ್ ಆತ ನಾನು ಈ ಪೊರ್ಲು AC ಗಾಡಿಡ್ ಪೊರ್ಲು ಆರಾಮ ಜಿಪ್ಪೊಲಿ ನಮ್ಮ ಕುಡ್ಲಾಡ್ ಮಾತ್ರ ಈ ಶಕ್ತಿ ಅಲ್ಲಿ ಗೊಬ್ಬರ ಭಯಂಕರ ಒಂದಲೇ ನಮಗೆ ತುಂಬ ಕುಂದೆ ಅಂಚ ಉಂಟಲೆ ಐಂಬೆ ಸ್ಕ್ರೀನ್ ಗೆತ್ತೆ ನನ್ನ ಉಂಟೆ ಪೊರ್ಲು ಜಿಪ್ಪುಲಿ ಆರಾಮ ಬೇಗ್ಲೆಡ್ಡೆ ಹಸ್ಬೆಂಡ್ ಬಕ್ಕ ಮಲ್ಲ ಮಗೆ ಪಿರಾದ ಸೀಟು ಸ್ಲೀಪರ್ ಕೋಚ್ ಮಾಡಿದೀನಿ ಅಂಚೆ ಜಿತ್ತು ಒಂದೇ ಪೋಲೆ ತಡೆ ಉಂಟ ಲಾಂಗ್ ಜರ್ನಿ ಅನ್ನಗ ನಮ್ಮ ಸ್ಲೀಪರ್ ಕೋಚ್ ಇದ್ದು ನೋಡಿ ಕ್ಲೋಂದಿತ್ತು ನೋಡ ಹಿಂಗೆ ಫಸ್ಟ್ ಬ್ಯಾಕ್ ಪೇನ್ ಉಂಡದ ಅಂಚೆ ಸ್ಲೀಪರ್ ಕೋಚ್ ಇದ್ದು ಜಿತ್ತು ಒಂದು ಪೋಲೆ ಆರಾಮ ಜಿತ್ತು ಒಳ್ಳೆ मम्मी चाहिए तेरा वो इंचे दो ये जब जाना देख मेरे का जब गारंटी
ಚಾಪರ ಜಪ್ತ ಬೇರೆ ಕಣ್ಣು ಮನೆ ದರ್ತದನ್ನು ಕುರ್ಲು ಜೈದಿರ ಅದೇ ಜೈದರ ಗಟ್ಟಿ ಗಟ್ಟಿ ಜೈದೇದು ನನ್ನ ರಾತ್ರಿನೇ ಉಂಟವನಿಗೆ ಅಂಚ ಒಂಜಿ ಮೂಲು ಒಂಜಿ ಚಾಪರ್ದು ಆಯ್ತಾಗ ತಿಂದು ತಿಂದು ಪಕ್ಕ ನನ್ನ ನೈಟ್ದು ಒನಸದ ಪಕ್ಕ ಎಲ್ಲೇ ಕಾಣಿದ ಪಕ್ಕ ಎಲ್ಲೇ ಕಾಣಿ ಅವೇ ರಾತ್ರಿದ ಒನಸು ಯಾನೊಂದು ಪಾವ್ ಭಾಜಿ ಮಕ್ಳಿಗೆ ಮಸಾಲೆ ದೋಸೆ ಮಸಾಲೆ ದೋಸೆ ಎಲ್ಲವೇನೆ ತಿನ್ನೋದು ನಮ್ಮ ಪಾವ್ ಭಾಜಿ ಬರ್ಪಣದ ಮೇಲೆ ಮಿಸಲ್ ಪಾವ್ ಅತ್ತು ಯಾನ್ ಬಂಜಿ ಪುಲ್ಪೆನಾಂಡು ಯಾನ್ ಪಾವ್ ಭಾಜಿ ತಿಂದೆ ಬೆಲ್ಲ ಹೋಗಿ ಪಾವ್ ಭಾಜಿ ತಿಂದೆ ನಾಲ್ಕು ಮಸಾಲೆ ದೋಸೆ ತಿಂದೆ ಅಪ್ಪ ದೇವರ ನನ್ನ ರಾತ್ರಿಗೆ ಒನಸ್ಸು ಎಂಗೆ ಏಪಲ ಬಸ್ ಟ್ರಾವೆಲ್ ಲಾಂಗ್ ಏನು ಅನ್ಪುಜಾನ ಯಾಕಂದ್ರೆ ಎತ್ತ ಈ ಸಲ ನೆನಪೆ ಆತಿಜಿ ಮಂಡಿಡು ಪೋತಿಜಿ ಅಪ್ಪ ದೇವರ ರಿಲೀಫ್ ಆನು ಚಾಬರ್ದು ರಿಲೀಫ್ ಆನು ಅದನ್ನೇ ಚಾಬರ್ದು ರಿಲೀಫ್ ಆನದ ಇಂಡಿ ಚಾ ಬರ್ತಿಜಿ ಅಯ್ಯ ಮಲ್ಲೈ ಕಾಫಿ 6 ಕಾಫಿ ಯಾನು ಚಾ ಬರ್ತಿ AC ಬಸ್ ಇತ್ತಿನ ಶೋ ಕೊಡು ನಿದ್ರೆ ಕಲ್ಲು ಬರ್ಪುನು ಈಜು ನನ್ನ ದವೆಟ್ನ ಕುಂಕೆರ ಒಂದು ಅಂಜು ಗೊತ್ತೇ ಈಜಿ ನಿದ್ರೆ ಈಜಿನ ನಮಗೆ ಮಡಿಕೆ ಹೊತ್ತಿನಲ್ಲ ಒಂಜಿ ಭ್ರಮೆ ಅಪ್ಪುನು ಬರ್ಪುನು ಒಂದು ಕುರ್ಲು ಜಿತೊಂದೇ ಅಂಚು ಎಂಕುಲು ಇತ್ತೆ ಒಂಜಿ ಕಡೆ ಒಂದು ಹೋಗಿ ಪ್ಲೇಸ್ ಗೂಗಲ್ ಮ್ಯಾಪ್ಸ್ ಒಂದು ಓಲಾ ಒಂದು ಎಲ್ಲ ಪುರಗೆ ಅಂಚ ಒನಸಿಗೆ ಜೈದ ನನ್ನ ಕಾಣೆನೆ ಎಲ್ಲ ಕಾಣೆನಿ ನನ್ನ ಲಕ್ಕೆರೆ ಅಂಚ ಇತ್ತೆಂಜಿ ಬಂಜಿ ಹೆವಿ ಮಂತ್ ನಾಡ ಬಟ್ ಆಕಲತ್ತೆ ನನ್ನ ಫ್ರೆಂಡ್ಗೆ ಮಾಡು ಅಜ್ಜ ಮೂಲಗಿ ಮನಸ್ಸಿಗೆ ಬೈದ ಈ ಸಲ ಗಿನ್ನಿಸ್ ರೆಕಾರ್ಡ್ ದಾದಂದು ಪನ್ನಗೆ ನಾನು ಬಸ್ಸಿಗೆ ಬೈದಿನತ್ತ ಅಲ್ಲ ಈ ಸಲ ಅದು ಒಂದು ದಾಲ ಪ್ರಾಬ್ಲಮ್ ಗೊತ್ತಾಯ್ತು ಈ ದಿನ ಒಂದು 25 ಸಲ ಒಂದು ಸುಸುದೋಗಿ ಪ್ರಾಬ್ಲಮ್ ಉಟ್ಕೊಂಡು ಅಂಚ ಒಂಜಿ ಮನಸ್ಸಿಗೆ ಬತ್ತ
ಮುಲ್ಪ ವಾನಮ್ನದ ಚಳಿ ಮಾರೆ ನಮ್ಮ ಊರುಡು ನಮ್ಮ ಕುಟ್ಟಾಡು ಶೆಕೆ ಮೂಲು ಚಳಿ ಉಂಟು ಮೂಲು ಲಾಸ್ಟ್ ಟೈಮ್ ಇಡೀಗೆ ಎಂಕು ಬೈದಿನಿ ಲಾಸ್ಟ್ ಟೈಮ್ ಎಂಕು ಹೊರ ಬತ್ತದಿತ್ತ ಇಡೀಗೆ ಈ ಪ್ಲೇಸ್ಗೆ ಬೈದಿನಿ ನಿಂಚಿನ ಪನ್ನೀರ್ ಮಸಾಲ ಪನ್ನೀರ್ ಮಸಾಲ ಸೋನು ಇಂಚ ಬೇಕದಲ್ಲ ಕೂಡ ಇನ್ನದ ಮೋನ ಇಂಚ ಏನಿ ಬೇಕದದ್ದು ಕೊಡು ಎಂಕ್ಲು ಒನಸು ಕೊಡ್ಚಿಂದಾಂಡು ಅಂಚೆ ಚಪಾತಿಲ ಪನ್ನೀರ್ ಮಸಾಲ ಅದೇ ತೊಂಡ ಇತ್ತೇನಿ ಬ್ಯಾಟಿಂಗ್ ಬಂದು നല്ല മാറി नन्ना मुन्ना बच्चा हूँ प्यारा प्यारा बच्चा मंकी ಏರ್ಪಾಡು ಚಳಿ ಅವನು ಇತ್ತ ಖುಷಿ ಅಣ್ಣ ಪೇಟ್ ಕೂಚಲ ಅಣ್ಣ ಬಂಜಿ ಗಟ್ಟಿ ಅಣ್ಣ ನಾನು ಮಸ್ತ್ ಜೀದೆ ಅಣ್ಣ ನಾನು ಒಂಟೆ ಕುಲೋನು ಎಲ್ಲಿಯ ಬಾಲೆ ಪೂಂಬಲೆ ಬಾಲೆ ಮಂಕಿಗೆ ಏರ್ಪಾಡು ಕೆಪಿನ್ ಕವರ್ ಮಾಡ್ತು ಹಾಂ ಇತ್ತೆ ಆತ ಚಳಿ ಗೊತ್ತಾಗ್ತದೆ ಮಂಕಿಗೆ ಏರ್ಪಾಡು ಬಿಜು ತಿನ್ನೋಂಡು ಬೇತುಲ್ಲ ಹಿಂಗಲ್ಲ ಕಣ್ಣಿಗೆ ಎಕ್ಕಲು ಇದು ಎಂಕಲ ಕ್ಯಾಬಿನ್ಗೆ ಒಯ್ದೀನಿ ಎಕ್ಕಲ್ರೆ ನಿನ್ನೋಂಡು ಮಂಕಿಗೆ ಪಾಡು ಎಡ್ಡೆ ರೋಜರತ್ತು ಒಂದು ನಂಕಿ ಕ್ಯಾಬ್ ಕೆಪಿ ಬಂದಾಪುಣು ಬಕ್ಕ ಇಲ್ಲ ಶೀತ ಆಪುಣು ಪುಲ ಪಾಡು ಇಡೀ ಬರ್ಪನ ಬಲ್ಲ ಗೊಕ್ಕರು ಬಾಬಾ ಗೊಕ್ಕರು ಬಾಬಾ ಗೊಕ್ಕರು ಬಾಬಾ ಗೊಕ್ಕರು ಬಾಬಾ ತೂಲೆ ಇತ್ತೆ ಗಂಟೆ ಪದ್ರಾಡರೆ ಮಿಡ್ ನೈಟ್ ಮೂಲೊಂಜಿ ಗಡ್ಡೆ ಟುಂತದಿರು ವಾಶ್ರೂಮ್ ಕೂಲೆ ಪಣ್ದು ಬಚ್ಚವು ಈ ಸಲ ರಡ್ಡು ಮೂಜಿ ಗಡ್ಡೆ ಟುಂತಾರೆ ಪಡಿಕೆ ಇಪ್ಪೇರೆ
ಬರ್ಪುಜಮೆ ಅವಳು ಜೆಂಟ್ಸ್ದು ಅಲ್ಪಲ ಪಾಪೂರ್ತಿ ಜೋರು ಬೈದಿಂದು ಜೋರು ಪಡಿಕೆ ಜೆಂಟ್ಸ್ದಕ್ಕೆ ಬರ್ತದಲ್ಲ ಸೆಕ್ಯೂರಿಟಿ ಗಾರ್ಡ್ದೆ ಕಲ್ಕೊಂಡಿತ್ತಿ ಅವು ಜೆಂಟ್ಸ್ದೆ ಬಂದು ಕಾಂಡೆ ಗಟ್ಟಿ ನಿದ್ರೆ ಎಗ್ಗು ಉಂದಿಗದೆ ಉಂಟದನು ಹೋಟೆಲ್ ಅಲ್ಪ ಅಂಚ ಫ್ರೆಶ್ ಅದು ಕೂಡಿವ್ರು ಅದಕ್ಕೆ ಚಾಪದ ಹೋಗುನು ಇತ್ತದ ಕರ್ಮುದ ಇಡ್ಲಿ ವಡ ಸಾಂಬಾರ್ ಎಂಗನ ಚಾಪುರ ಪರ್ದಾಂಡು ಯಾನು ಇಡ್ಲಿ ವಡ ಸಾಂಬಾರು ಅದೇ ತೊಂಡೆ ಹಿಂಗೆಲ್ಲ ಇಡ್ಲಿ ವಡ ಸಾಂಬಾರು ಹಸ್ಬೆಂಡ್ ಮಿಸಲ್ ಪಾವ್ ಅದೇ ತೊಂಡೆರು ಅಂಚ ಬೊಕ್ಕ ಇತ್ತೆ ನನ್ನ ಮೂನಿಗೆ ಪೌಡ್ರ್ ಬರಬಾರ್ದು ಖಾಲಿ ಹಿಂದಿಟ್ಟು ಲಿಪ್ಸ್ಟಿಕ್ ಒಂಜಿ ಪಾಡಿ ಅರೆದೆಲ್ಲ ಮೆತ್ತಾಯ ಅಂಚ ನನ್ನ ಮುಲ್ಪಾಡ್ದು ನನ್ನ 1 ಗಂಟೆದ ಜರ್ನಿ ಉಂಡು ಐದಕ್ಕ ಅಲ್ಪ ಹೋದು ಎಂಕ್ಲು ರೂಮ್ ನಾಡೋದು ನನ್ನ ರೂಮ್ ಪೂರ ಹೋದು ಪೂರ ಫ್ರೆಶ್ ಆದು ಐದಕ್ಕ ಬಾಬನ ದರ್ಶನ ಮುಗಿದಾಡು ಅಂಚ ನೆಟ್ಟೆ ಭಯಂಕರ ಚಳಿ ಉಂಟು ಚಳಿ ಬಂದು ಚಳಿ ನಮ್ಮ ಕುಡ್ಲಡು ಈತ ಒಂಜಿ ಪುಲ್ಲಗಂಡ ಲಕ್ಕನ ಹೋಗಿ ಚಳಿ ಬೊಕ್ಕ ಚಳಿ ಪೂಜಿ ಭಯಂಕರ ಚಳಿ ಟೇಬಲ್ ಸಮೇತ ಚಳಿ ಐಸ್ ಬದು ಕೂತುಂಡು ಈ ಊರು ನನ್ನ 1 ಗಂಟೆದ ಜರ್ನಿ ಪಕ್ಕ ಫೈನಲಿ ಇಂಕ್ಲೆಗ್ ರೂಮ್ ತಿಕ್ಕಡು ತುಲೆ ನಾನೊಂಜಿ ಮುಲ್ಪೊಂಜಿ ಫ್ರೆಶ್ ಆದು ಮೀದು ನಾನೊಂಜಿ ಟೆಂಪಲ್ಗೆ ಬಿದಾಡುನು ಫುಲ್ಲು ಟಯರ್ಡ್ ಆತು ನಾವು ಪಡ ಜೆತ್ತೊಂದುಲ ಬತ್ತನಲ್ಲ ನಮಕ್ ಇಂಚಿನ ಉಪ್ಪುನಾತ ಎಕ್ಕ ಬಕ್ಕ ಬ್ಯಾಕ್ ಪೇನ್ ಪ್ರಾಬ್ಲಮ್ ಉಂಡು ಅಂಚಾದು ಐಕೋಸ್ಕರ ನಾನು ಸ್ಲೀಪರ್ ಕೋಚ್ ಎದ್ದೇತೊಲ್ಲಿ ಬಕ್ಕ ಎಂಕ್ಲೆಗ್ ಟ್ರೈನ್ ಎಲ್ಲ ತಿಕ್ಕದಿಚ್ಚಳ್ದೆ ಪಂಡ ಆಲ್ರೆಡಿ ಬುಕ್ ಆದಿತ್ತನು ಅಂಚಾದು ಬಕ್ಕ ಬಸ್ಸೆ ದಿಕ್ಕಿನಿ ಅಂಚ ಮಲ್ಲೆ ಜಾಂಡ ಒಂಜಿ ಪೊರ್ಲುಡೊಂಜಿ ಎನ್ನೊಂಜಿ ಬಾಬೊಂಜಿ ಬರ್ಪಯರ್ ಅಂಚಿನೊಂಜಿ ಪೊರ್ಲುಡೊಂಜಿ ಎತ್ತ ಅಡೆ ಪಿರಪೋಯರ್ಲ ಅಂಚಿನೊಂಜಿ ಪೊರ್ಲುಡೆ ರೀಚ್ ಆಂಡ ಯಾವು ಅಂಚ ನನ್ನ ಯಾನು ಇಡೆಗೆ ಎಂಡ್ ಮನ್ಪೇನು ಸೊ ಎಂಕ್ಲು ನನ್ನ ಫ್ರೆಶ್ ಆದ ಒಂಜಿ ನನ್ನ ರೆಡಿ ಆದ ಪೋಪುನ ಸೊ ಸೆಕೆಂಡ್ ಪಾರ್ಟ್ ನಿಕ್ಲಿಗ್ ನೆತ್ತ ಶಿರಿಡಿದ ಟೆಂಪಲ್ದ ಬರ್ಪುನು ಸೊ ಇನಿತ ಬ್ಲಾಗ್ ಇನಿಕೆ ಎಂಡ್ ಮಂತೊಂದುಲ್ಲೆ ಸೊ ಇಂಥ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಜಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರ ಇಲ್ಲ ಎನ್ನ ಉಡಲ್ದಿಂಗಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆನ್ನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.